ಹಲೋ ಫ್ರೆಂಡ್ಸ್, ಇದು ನಮ್ಮ ಗೀತೆ ಕಿಚನ್ ನಮ್ಮ ಪಲ್ಯ ಕರಿಯಲ್ಲದ ಪೆಪ್ಪರ್ ಡ್ರೈ ಎಂಚ ಮಲ್ಪೊಂದು ತೂಕ ಮೂಲೊಂಜಿ ಬನ್ನಲೆಗೆ ಒಂಜಿ 3 ಚಮಚ ಎಣ್ಣೆ ಪಾಡೊಂದೆ. ನಿಕ್ಕಳ ತಾರದ ಎಣ್ಣೆ ಪಾಡೋನಿಲ್ಲ. ನಮ್ಮ ತಾರದ ಎಣ್ಣೆ ಇಜ್ಜಿಂದ ನಮ್ಮ ಬೇತೆ ಎಣ್ಣೆ ಪಾಡೊಂದುಲ್ಲ. ಒಂಜಿ ರಡ್ಡು ನೀರುಳ್ಳಿಲ ಪಾಡೊಂದುಲ್ಲೆ. ನೀರುಳ್ದೊಟ್ಟಿಗೆನೆ ಒಂಜಿ 4 ಕಾಯಿ ಮುಂಚುಲ ಪಾಡೊಂದುಲ್ಲ. ದಯಪಂಡ ಅವು ಬೇಯ್ತದಾಯ್ಬೇಕೈತೆ ರುಚಿ ಬೇತೆ ಅಪ್ಪುಂಡು ಕಾಯಿ ಮುಂಚಿದ ಅದಕ್ಕೋಸ್ಕರ 4 ಕಾಯಿ ಮುಂಚುಲ ಪಾಡ್ದೆ. ಜೊತೆಟ್ಟೆ ಯಾನೈಕ್ ನಾ ಒಂಜಿ ರಡ್ಡೆ ನೆಸಲ್ ತಪ್ಪುಲ ಪಾಡೊಂದುಲ್ಲೆ. ಇತ್ತಂದೇನು ಪೂರ ಶೋಕ್ ಮಂತ್ ನಮ್ಮ ಎಣ್ಣೆಡು ಫ್ರೈ ಮನ್ಪುಡು. ಇತ್ತು ಯಾನು ಒಂಜಿ ರಡ್ಡು ಕಂಡೆದಾತು ಬೊಳ್ಳುಲಿನ ಚೋಲ್ದಿದ್ದು ಗುದುದು ಪಾಡೊಂದುಲ್ಲೆ. ಏರಂಡಲ ಗೀತಾ ಕಿಚನ್ ಚಾನಲ್ ಹೊಸತು ತೂಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಂಡೆ, ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತಂಡ ನಮ್ಮ ಮಲ್ತಿನ ಈಟೆನಿಕ್ಲೆ ಬರ್ಪುಂಡು. ಇತ್ತಂದು ಬೊಳ್ಳುಳ್ಳಿ ನೀರುಳ್ಳಿ ಪೂರ ಎಣ್ಣೆಡು ಶೋಕು ಫ್ರೈ ಆಯ್ಬೇಕ ನಮ್ಮ ದೀತಿನಂಚಿನ ಪಲ್ಯ ಕರಿಯಡನ ಈಗ ಪಾಡೊಂದುಲ್ಲ. ಈ ಪಲ್ಯ ಕರಿಯಡ ಪಾಡಿಬೊಕ್ಕ ಐಕೊಂಜಿ ಅರ್ಧ ಚಮಚದ ಮಂಜಲ್ದ ಪೊಡಿಲ ಉಪ್ಪುಲ್ಲ ಪಾಡೋನುಡು. ಮಂಜಲ್ದ ಪೊಡಿ ಒಂಚೂರು ಜಾಸ್ತಿಯೇ ಪಾಡೋನುಡು ಅಪ್ಪನೈಕ್. ಬೊಕ್ಕ ನಮ್ಮ ಐಕ್ ನೀರು ಪಾಡೊಂದಿಜ್ಜ ದಾಯಪಂಡ ಪಲ್ಯಡ್ ನೀರ್ದಂಶ ಇತ್ತಿನೆಟ್ಟಾತ್ರ ನಮ್ಮ ನೀರು ಪಾಡೊಂದಿಜ್ಜ. ಬರೇ ಕರಿಯಡನೆ ಮನ್ಪುನಂಡ ಒಂಜಿ ಗ್ಲಾಸ್ ನೀರು ಪಾಡೋಡಾಪುಂಡು. ನಮ್ಮೈತೆ ನೀರ್ದಲ ಪಾಡೋಡೊಂದಿಜ್ಜಿ. ಇತ್ತಂದೇನು ಪೂರ ಉಪ್ಪು ಮಂಜಲ್ದ ಪೊಡಿ ಪೂರ ಪಾಡ್ದಾಯ್ ಬೊಕ್ಕ ಒಂಜಿ 10 ನಿಮಿಷ ಅಂಡಲ ಮುಚ್ಚಲ ಮುಚ್ಚಿತಿದ್ದು ಬೇಯ್ಪೋಡೋಯ್ನು. ಏರೆಗಂಡಲ ನಮ್ಮ ಮಲ್ತಿನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಂತುದು ಶೇರ್ ಮನ್ಪುಲೆ. ಆಯ್ನಾತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ. ಇತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದೊಂಜಿ 10 ನಿಮಿಷ ಅಂಡಲನೇನು ಶೋಕು ಬೇಯ್ಪಾಗ ಇತ್ತೊಂಜಿ 10 ನಿಮಿಷ ಆಯ್ ಬೊಕ್ಕ ನಿಕ್ಲೆ ದೆತ್ತು ತೋಜೊಂದುಲ್ಲ ಇಟ್ಟು ಏತು ನೀರ್ದಂಶ ಬುಡ್ತುನುಂದು. ಇತ್ತೆ ಹೊರೊಂದೇನು ಪೂರ ಶೋಕ್ ಮಂತ್ ಮಗುತೊನ್ಗ ಬೊಕ್ಕ ನಮ್ಮ ಇಲ್ಲಡೆ ಪೊಡಿ ಮಂತಿತ್ತಿನ ಜೀರ್ದೆರ್ಲ ಕೊತ್ತಂಬರಿದ ಪೊಡಿಲ ಎತ್ತಿನ ಒಂಜೊಂಜಿ ಚಮಚ ಪಾಡೊಂದುಲ್ಲ. ಐತೊಟ್ಟಿಗೆನೆ ಒಂಜಿ ಚಮಚದಾತು ನಮ್ಮ ಕೆಂಪು ಮುಂಚಿದ ಪೊಡಿನ ಪಾಡೊಂದುಲ್ಲ. ಅಂದ ಮುಂಚಿದ ಪೊಡಿ ಆಪ್ಷನಲ್ ಬೋಡಂಡ ಪಾಡ್ಲೆ ಇಜುಂಡ ಪೊಡ್ಚಿ ಅಂಡ ನಮ್ಮ ಎಡ್ಡೆ ಮುಂಚಿದ ಪೌಡರ್ನ ಪಾಡೊಂದು ಇಟ್ಟಾತರ ಕೆಂಪು ಮುಂಚಿದ ಪೊಡಿನ ಪಾಡುಂಡಲಾಪುಂಡು ಪಾಡಿಂಜನ್ನಲಾಪುಂಡು ನಮ್ಮ ಒಂಜಿ ಚಮಚ ಪಾಡೊಂದುಲ್ಲ. ಒಕ್ಕ ಎಡ್ಡೆ ಮುಂಚಿದ ಪೊಡಿನ ನಾನು ಒಂಜರೆ ಚಮಚದಾತು ಪಾಡೊಂದುಲ್ಲೆ ದಾಯಪಂಡ ನಾನು ಕಾಯಿ ಮುಂಚಿಲ ಪಾಡ್ದಿನ ಇಟ್ಟಾತ್ರ ನಿಕ್ಲಿಗೆ ಏತ್ ಖಾರ ಬೋಡು ಆತೆ ಪಾಡೊಂಡ್ಲೆ. ಇತ್ತಂದೇನು ಪೂರ ಅವರ ಶೋಕ್ ಮಂತ್ ಮಗುತ್ತದೆ ನೆಕ್ಕು ಕೂಡ ಒಂಜಿ 5 ನಿಮಿಷ ನಮ್ಮ ಮುಚ್ಚೆಲ್ಲ ಮುಚ್ಚಿದ ಆ ಮಸಾಲೆ ತೊಟ್ಟಿ ಬೆಯ್ಯರಂದು ಬುಡ್ದು ಹುಡ್ಕ. ಏತು ನೀರ್ದ ಪಸೆ ಬುಡ್ತುಂಡು ಆ ನೀರ್ದ ಪಸೆ ಪಿರ ಒಯ್ತನ್ನಾತ ನಮ್ಮ ಬೇಯ್ಪಾಡು ಒಂಜಿ 5 ನಿಮಿಷ ಅಂಡಲ ಬೋಡು. ಒಂಜಿ 5 ನಿಮಿಷ ಆಯ್ಬೊಕ್ಕ ನಿಕ್ಲೆ ದೆತ್ತು ತೋಜೊಂದುಲ್ಲ ನಿಕ್ಲೆ ವೀಡಿಯೋಡು ತೋಂದುಲ್ಲ ನಿಕ್ಲು ಪೂರ ಐತ ನೀರ್ದ ಪಸೆ ಕಮ್ಮಿ ಆಯ್ತು. ನನ್ನಲಂದು ಪೂರ ನೀರ್ದ ಪಸೆ ಕಮ್ಮಿ ಆವಡುಂದಂಡ ನಿಕ್ಲಿಂಚ ಮಗತ್ ಬೇಯ್ಪನಾಗನೆ ನೀರ್ದ ಪಸೆ ಕಮ್ಮಿ ಆಪುಂಡು. ಅತ್ತ ನಿಕ್ಲೆ ಒಂಚೂರು ಗ್ರೇವಿದ ಲೆಕ್ಕ ಉಪ್ಪಾಡುಂದಂಡ ಈ ತೆಟ್ಟೆ ಗ್ಯಾಸ್ ಬಂದ್ ಮನ್ಪೊಲಿ. ನಿಕ್ಲೆ ಮೂಲು ಉಪ್ಪುದಲ ಕಮ್ಮಿ ಆತನ ನಿಕ್ಲು ಸೇರವಲ್ಲಿ ತೂಯರತ್ತೆ ಏತು ಈಸಿ ಮೆಥಡ್ ಡ್ಯಾನ್ ಪಲ್ಯ ಕರಿಯಡದ ಪೆಪ್ಪರ್ ಡ್ರೈ ಮಂತಂದು. ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ಕೋಸ್ಕರ ನಿಕ್ಲೆ ಮಸ್ತ್ ಧನ್ಯವಾದ.